ರೈತರನ್ನ ಸಾಲ ಬುಡ್ಪುನ ಬಗೆಟ್ ಮುಖ್ಯಮಂತ್ರಿ H D Kumaraswamy ಒತ್ತಡಗು ಬಗ್ಗಿನಂಚ ತೋಜುಂಡು. ರಾಜ್ಯದ ಸಹಕಾರ ಸಂಘಲೆಡ್ ಬಾಕಿ ಉಪ್ಪುನ 10,700 ಕೋಟಿ ರೂಪಾಯಿ ಚಾಲ್ತಿ ಸಾಲನ್ನ ಬುಡ್ಪುನೊಂದು ಪಂತೇರ. ಜುಲೈ 10 ರೈತರ ಪಡೆಯನ ಸಾಲನ್ನು ಬುಡ್ಪುನಂಚ ಸಹಕಾರ ಸಂಘಲೆಡ್ ಬಾಕಿ ಉಪ್ಪುನ 10,700 ಕೋಟಿ ರೂಪಾಯಿ ಚಾಲ್ತಿ ಸಾಲನ್ನ ಬುಡಿಯರೆ ಮುಖ್ಯಮಂತ್ರಿ ನಿರ್ಧಾರದ ತೊಂದರ ನೀಡಿದ 22,23,000 ಜನ ರೈತರಿಗೆ ಅನುಕೂಲ ಆಪುಂಡು. ಬಜೆಟ್ ಮಿತ್ತ ಚರ್ಚೆಗೆ ಜವಾಬ್ ಕೊಟ್ಟು ಮುಖ್ಯಮಂತ್ರಿ H D Kumaraswamy ರಾಜ್ಯದ ಸಹಕಾರ ಸಂಘಲೆಡ್ ಸಾಲ ಪಡೆದಿನ ಮಾತಾ ರೈತರಿಗಳ 1 ಲಕ್ಷ ರೂಪಾಯಿ ಮಟ್ಟ ಲಾಭ ತಿಕ್ಕೊಂಡು ನೀಡಿದ ಸರ್ಕಾರಗೂ 5,000 ಕೋಟಿ ರೂಪಾಯಿ ಹೆಚ್ಚಿನ ಪುದೆಬೂರುಂಡು. ಒಟ್ಟುಗು ರಾಷ್ಟ್ರೀಯ ಬ್ಯಾಂಕ್ಲನ ರೈತರನ್ನ ಸುಸ್ತಿ ಸಾಲ 29,279 ಕೋಟಿ ರೂಪಾಯಿ ಬುಡ್ದು ಬಿಡ್ತೇರು. ಅನ್ನಭಾಗ್ಯ ಯೋಜನೆದಡಿಟ್ ರಡ್ರಡ್ಕಿಲ ಅರಿ ಕಮ್ಮಿ ಮಲ್ಪನ ಬಜೆಟ್ ಪ್ರಸ್ತಾಪ ಕೈ ಬಿಡ್ತುಂಡು. ವಿದ್ಯಾರ್ಥಿಗಳಿಗೆ ಧರ್ಮಗೂ ಬಸ್ ಪಾಸ್ ಕೊರಿಯರೆ ಸಾಧ್ಯ ಇಜ್ಜಿಂದು ಬಂತೇರು.